ಹಲೋ ಗೈಸ್, ಪೂರಗಳ ನಮಸ್ಕಾರ, ಪೂರಗಳ ಸ್ವಾಗತ. ಅಂಚನೆ ಪೂರರ್ಲ ಹುಷಾರ್ಲರ್ತ ಪೂರರ್ಲ ಸೌಖ್ಯತ ಅಂಚನೆ ನಮ್ಮ ಪೂರರ್ಗಳ ಬಿಸು ಪರ್ಬಗ್ ಉಡಲ್ ದಿಂಜಿನ solmelu ಪಣ್ಣೊಂದು ಇಂಥ ವಿಡಿಯೋನು ಶುರು ಮಾಡ್ಬೇಕು ಗೈಸ್. ಬಲೆ ಇನಿ ಹಾಯ್ ಗೈಸ್, ಇನಿ ದಾಯ್ತ ಒಂದು ವಿಶೇಷ ದಿನ ಉಂಡು. ದಾಯ್ತ ಪಂಡ ಇನಿ ಬಿಸು ಅತ್ತ ಗೈಸ್. ಬಲೆ ನಮ್ಮ ಬಿಸು ಆಚರಣೆ ಮನ್ಪುಗ. ಬಿಸು ಪಂಡ ದಾಯ್ತ ಪಂಡದ ಕೆಲವರಿಗೆ ಗೊತ್ತುಂಡು, ಕೆಲವರಿಗೆ ಗೊತ್ತುಚ್ಚಿ ಎಂಕೆ ಗೊತ್ತು ಜಂಡ್ ದಾಯ್ತ ಪಂಡದ ಪನ್ಪೆ ಗೈಸ್. ವಸಂತ ಕಾಲ, ಸುಗ್ಗಿ ಕಾಲ, ಋತುತ್ತ ನಡುಟ್ಟ ಆರಂಭ ಘಟ್ಟನ್ನು ಪನ್ಪುಣೆ ಬಿಸು. ಐಡೊಂಜಿ ವಿಶೇಷ ಪನ್ಪುಣ ಒಂಜಿ ಪರ್ಪುಂಜಿ ಉಂಡು ಮಹತ್ವದೊಂಜಿ ಕತೆ. ದಾಯ್ತ ಪಂಡ ಕಣಿದಿರ್ಪತ ನಮ್ಮ ಪೆಲ್ಕಾಯಿ ಪೇರಲೆ ಸುಮಾರು ರೀತಿದ ಕಣಿದಿರ್ಪ ಐಲ್ನ ಪನ್ಪೇರು ವಿಶೇಷ ಒಂಜಿ ಇಂಕ ಈತೆ ಗೊತ್ತಿಲ್ಲ ನೆಟ್ ತತ್ತಿನ ಸಾರಿ ಗೈಸ್. ಬಳೆ ನಮ್ಮ ಇನಿ ಒಂಜಿ ಫ್ರೆಂಡ್ಸ್ನಾಕ್ಲ ಇಲ್ಲಡೆ ಸೇರ್ದು ಬಿಸುಕು ಪೋಪುಣೆ ಇನಿ ಎನ್ನ ಫ್ರೆಂಡ್ಸ್ನಾಕ್ಲ ಊರ ಲೆತ್ತಿತ್ತೇರು ಬಿಸು ಅತ್ತ ಇನಿ ಗಮ್ಮತ್ ತಿಂದಿದು ಅಂತ ಬರ್ಕ ಗೈಸ್. ಅಡ್ಡಿಪೊಲೇನಿ ಬಿಸು ಈ ಒಂಜಿ ಕ್ಲೈಮೇಟ್ಲ ಅಡ್ಡಿಪೊಲಿ ಇತ್ತು. ನಿಕ್ಲಿಕ್ಕೇನೋರು ಒಂದು ರೂಟುಡೆ ಪೋಪುಣೆ ಒಂದೊಂಜಿ ವಾಣಿನಗರ ಅನ್ಪುಣ ಪ್ಲೇಸ್ ಉಂಡು. ಆ ಪುಡೆ ಈ ಪುಡೆ ಫುಲ್ಲು ಕಾಡು ಗೈಸ್. ಈ ಕಾಡು ಕಾಟಿ ಪೂರ ಉಂಡು. ಅದ್ಭುತమైన ಒಂಜಿ ಕಾಡು ತಂಪು ಉಂಡು ಗೈಸ್. ಅಡ್ಡಿಪೊಲೆ ನಮ್ಮ ಇನಿ ಬಿಸುಲ ಗಮ್ಮತ್ ತಿನಿಯರ್ ಒಪ್ಪಣೆ ಗಮ್ಮತ್ ತಿನಿಯರ್ ಆಪುಜಿ ಆಂಡಲ ಒಂಜಿ ಗಮ್ಮತ್ ಪನ್ಪುಣ ಒಂಜಿ ದಿನಾನೇ ಬಿಸು. ನಮ್ಮ ಹಾಲಿಡೇ ಮದ ತಿಕ್ಕೊಂಡು ಸಮ್ಮರ್ ಡೇ 10ನೇ ಕ್ಲಾಸ್ ಮದ ಮುಗಿದು +2 ಮದ ಮುಗಿದು ಒಂಜಿ ರಜೆ ತಿಕ್ಕೊಂಡು ರಡ್ಡಿಂಗ್ ಕೊಳತ ಐಟೆ ಬರ್ಪುಣ ಒಂಜಿ ದಿನಾನೇ ಬಿಸು. ಅದ್ಭುತವಾಯಿನ ಒಂಜಿ ಕಾಡದ ನೊಟ್ಟೆಂಕ್ಲು ಪೋಂದುಲ್ಲ. ಈ ಕಾಡದ ಪುದರು ವಾಣಿನಗರ ಫಾರೆಸ್ಟ್ ಪನ್ಪೇರು ಅಡಿಪೊಲೇನೆ ನೆಟ್ಟೆ ಪೋಂಡ ಗೌರ್ಮೆಂಟ್ ಕಾಲೇಜ್ ಮಂತ ತಿಕ್ಕೊಂಡು ಕೇರಳ ಗೌರ್ಮೆಂಟ್ ಕಾಲೇಜ್ ಮಂತ ತಿಕ್ಕೊಂಡು +2 ಅಡಿಪೊಲೇನೆ ಒಂಜಿ ಕಾಲೇಜ್ ಮಂತ ಅಡ್ಡಿಪೊಲೇನ ಫ್ರೆಂಡ್ಸ್ನಕ್ಲಿಗೆ ಎನ್ನ ಮೆಗ್ಗೆ ಬರೋ ಆ ಕಾಲೇಜಿಗೆ ಹೋಗ್ಕೊಂಡು ಒಂಜಿ ದೂರ ಉಂಡು ನಡಪೇರ ಪೆರಲಾಡ್ದು ಸುಮಾರು ಉಂಡು. ಮಾತ್ರ ಭಯಂಕರ ತಂಪಾಯಿನ ಪ್ಲೇಸ್ ಗೈಸ್, ಕಿಡ್ಲೈನ ಪ್ಲೇಸ್ ಅದ್ಭುತವಾಯಿನ ನಮ್ಮ ಇಂಥ ಬಿಸುಲ ಎಂಕ್ಲ ಫ್ರೆಂಡ್ಸ್ನಾಕ್ಲ ಒಂಜಿ ರೈಡ್ಲ ಬೈಕ್ ರೈಡ್ ಸುಮಾರು ಜನ ಉಳ್ಳರು ಒಂಜಿ 5 ಜನ ಸೇರ್ದು ಪೋತೇನೆ ಗೈಸ್. ಬಲೆ ಗೈಸ್ ಫ್ರೆಂಡ್ಸ್ನಾಕ್ಲ ಪೋದು ಬಿಸು ಆಚರಣೆ ಮನ್ಪುಗ ಗೈಸ್. ಅಡ್ಡಿಪೊಲೇನೆ ಬಿಸು ಗೈಸ್. ಬಲೆ ಪೋದು ಎಂಜಾಯ್ ಮನ್ಪುಗ. ಫಸ್ಟ್ ಎಂಕ್ಲ ಚರಣೆ ಮನ್ಪುಣ ಫ್ರೆಂಡ್ ಉಳ್ಳಿ ಚರಣೆ ಮನ್ಪುಣ ನನ್ನ ಫ್ರೆಂಡ್ ರೀ ಆನೆಲೆಡೆ ಪೋಯಿನ ಅಡ್ಡಿಪೊಲಿಯನೆ ಇತ್ತು. ಇಡ್ಲಿ ಜ್ಯೂಸು ಬರ ಪಾರ್ದು ಗಮ್ಮತ್ತ ಬಿಸು ಅಣ್ಣ ಬಿಸು ಐಡ್ದು ಕೊಂಚ ಕಾಮಿಡಿ ಆಂಡ್ ನಿಕ್ಲೆ ತುಳಿ ಮೆಲ್ಲ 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 ಆಂಡೆ ಪೋಳಿಂಡಿ ಬೇಡ ಊಟ ಊಟ ಮೆಲ್ಲ ವಯಸ್ಸು ವಯಸ್ಸು ಈ ಆನೆ ಬಿರಾಡ ಓಡಿಚಾಣ యో పోడి అప్పుడు అదా ఇడ్లీలో తిన్నానుండు నీరల్లియా చరణ్ ఇడ్లీలో ఉంటు పంజీడు అదా చరణ్ అదా తమ్మి తమ్మి ఎంచా ఫీలింగ్ ಅಭ್ಯಾಸ ಆಗ್ತೇನೆ ಅದ ಬಿಸು ಪಂಡ ಬಿಸು 2022 ಬಿಸು ಕೊರೋನಾ ಪೂರ ಕರೀದು ಐಡ್ದು ಎಂಕ್ಲ ಏರ್ನ ಚರಣ ಇಲ್ಲಡದು ಬುಕ್ಕ ಪ್ರಮೋದನ ಇಲ್ಲಡೆ ಪೋಯಿನಿ ಗೈಸ್. ಏನ ಪ್ರಮೋದ್ ಅನ್ಪಣ ಅವ್ರ ಫ್ರೆಂಡ್ ಉಳ್ಳ ಆಯ್ನ ಇಲ್ಲಡೆ ಪೋಯಿನಿ ಅಲ್ಪಳ ಗಮ್ಮತ್ತು ತುಂದು ಆಯ್ತಾ ಇಡ್ಲಿಲ್ಲ ಅವಳು ಸೇಮಿಗೆ ತಿಂತಾನೆ ಅಡ್ಡಿಪೊಲಿ ಇತ್ತಂಡು ನಮ್ಮ ಬಿಸು ಅಂಡ ಬಿಸು ಅತ್ತ ಗಮ್ಮತ್ ತಿಂದದು ಐಡ್ದಕ್ಕೆ ದೂರ ಪೋಯ ಬಂಡ ನಿಕ್ಲೆ ತುಳಿ ಐಡ್ದು ಕೊಂಚ ಫೋಟೋ ತೆತ್ತ ಗೈಸ್ ನಿಕ್ಲೆ ತುಳಿ ಐಡ್ದುಕ್ಕ ದೂರ ಪೋಯ ಪಂಡ ನಿಕ್ಲೆ ತುಳಿ ಗೈಸ್. ನಮ್ಮ ದೂರ ಪೋಯನೆ ಕಾಟುಕ್ಕೆ ಸೈಡ್ ಅಲ್ಪ ಒಂಜಿ ಪ್ರವೀಣೆ ಅನ್ಪಡ ಒಂಜಿ ಫ್ರೆಂಡ್ ಉಳ್ಳೆ ಆಯ್ನ ಇಲ್ಲಡೆ ಪೋಯಿನೆ ಅಡ್ಡಿಪೊಲಿಯನ ಒಂಜಿ ರೈಡ್ ಬೈಕ್ ರೈಡ್ ಅಲ್ಪಲ ಮತ್ತ ತಿಂದದು ಗಮ್ಮತ್ ತಿಂದದು ಬಿಸು ಅತ್ತ ಐಡ್ದು ಕೊಂಚ ಫೋಟೋ ತೆತ್ತ ಗೈಸ್ ನಿಕ್ಲೆ ತುಳಿ ಗೈಸ್. Yappy Bishu.